ಎಂಕಲ್ ದೇವಸ್ಥಾನದ ಪೂರ ವನಸ್ಪುರ ಎಂಕಲ್ ದೇವಸ್ಥಾನಡು ವನಸ್ಪುರ ಆದಿತ್ತೆ ಸ್ವೀಟಿ ಬಾಬಿನ ಇಲ್ಲಡೆ ಬಿದಾಡಿಯ ಎಂಕಲ್ ಚೀಕುಂತು ಯಾರ ಎಂಕಲ್ ಚೀಕುನಕ್ಲ ಇಲ್ಲಡೆ ಬತ್ತ ಮೊಕಲ್ನ ಚೀಕುನ ರಿಯಾಕ್ಷನ್ ಏನು చెప్పుడని సాయంత దోల్లే ಹಾಯ್ ಬಲ್ತೆ ಚೀಕು ಹಿಂದೆ ಇಡೇಲೆ ತುಲೆಗೆ ಇಡೇಲೆ ಹಿಂದೆ ಇರ್ತುಲೆ ಸಾಯ್ ಪೂಲೆ ಹಾಯ್ ಮನ್ಪುಲೆಗೆ ಚೀಕು ಏನು ಅಯ್ಯ ಎಂಕಲ್ ಮಲ್ಪೆ ಬೀಚ್ ಬತ್ತ ಸರ್ಕಸ್ ಉಂಟು ಟಿಕೆಟ್ ಊರುಡು ತುಂಬೋಗೆ ತೊನ್ವೇರು ಕಾಸು ಅಂಡ್ ಆ ಪಾರ್ಕಿಂಗ್ ಒಂಜಿ ಅರೇಂಜ್ಮೆಂಟ್ಸ್ ಲೆಜ್ಜಿ ದಾಲೆಜ್ಜಿ ಏತೊಂದು 5 ರೌಂಡ್ ಬತ್ತಾನ ಅಂದು ಪೊಕ್ಕಡೆ 30 to 40 minutes ವೇಸ್ಟ್ ಅದು ಸಂಡೇ ಓಕೆ ಬಟ್ ಆಂಡಲ್ಲ ಕಾಸಿಗೆ ತೊಂದು ಅರೇಂಜ್ಮೆಂಟ್ಸ್ ಮಾಡ್ಕೊಡೋದ ವೆರಿ ಬ್ಯಾಡ್ ಮಕ್ಕಳು ಜನ ಒರೆ ಮಿಸ್ ಆಯ್ 30 minutes ಅಂದವೆ ಒಂಜಿ ಅರೇಂಜ್ಮೆಂಟ್ಸ್ ಉಂಚಿದಲ್ಲ ಬರ್ಚ ಅಂದವ ಬ್ಯಾಗ್ ಎಂಗಲ್ ನಾ ಸ್ಪರ್ಶಗ್ ಜ್ವರ ಬತ್ತಿಲ್ಲಕ ಒಂದುಂಡ ಈಗ ಆಯ್ತು ಬಿಡ್ದು ಬತ್ತ ಪೊಕ್ಕಡೆ ಬಂದು ಎಂಗ್ಲ ಹಾಸ್ಪಿಟಲ್ ಪೋಪಿನ ಬಂದು ಇದ್ದೀನ ಅಷ್ಟೇನಿ ಹಾಂ ಪೋಯ್ ಜಾನನೇ ಜಾನ ಮಲ್ಪೇಡ್ ಅದು ಜನ ಸೇರ್ದು ಬೀಚ್ ತೋಜುಜಿ ಮಾರ್ರೆ ಅದ ಜನನೇ ಜನ ಚಿಕ್ಕ ಹಾಯ್ ಸಾಯ್ ಹಾಯ್ dadir chico dal apuji chico chico au da pesa ಏನಗೆ ತೊನ್ನೆ ಚೀಕುನ ತುಪ್ಪ ಚೀಕುನ ಜೋಕುಲ್ನ ಟಾಯ್ ಸಾಯಿ ಗುಂಜಿ ಓಲ ಸಮಾಧಾನ ಬಂದಿಜ್ಜಿ ಆ ತೂಲೆಗೆ ಪೋಯ್ ನಮ್ಮ ತಿನ್ಕದಲ್ಲ ಬಲ ಅವ ಹೌ ಸರಿ ಬುಡ್ರೆಲ್ಲ ಗೊತ್ತ ಏನ ಜನ ಜನ ದೇವರೇ ಸಂಡೇ ಬಂದು ಮೇಲ್ಲೆ ಜಿಂಜಿ ಜಿಂಜಿ ಗೋಳಿ ಸೋಡಾ ಒಂದು ಪೈನಾಪಲ್ ಇಂದು ಲೆಮನ್ ಅದ ಫ್ರೈಡ್ ರೈಸ್ ಬಂಗುಡೆ ಏನ ಮುರು ಮೀನಿಂದು ಯಮ್ಮಿ ಯಮ್ಮಿ ಇನ್ ಅವರ್ ಟಮ್ಮಿ ಆನಿ ಆರ್ಟಿಸ್ಟ್ ನೆಕ್ IPC ಸೆಕ್ಷನ್ 307 ಈತ್ ಗಿರ್ನಿ
ಸಾಯಿ ಬೇಕಾರ್ದು ಚಂಡಿ ಮುದ್ದೆ. ಅಂಚೆ ತೋಜಾಲೆ ಎಂದೇನಾ ಏನಾಯ್ತು ಮುರುಮಿರಿ ಸೋಪು ಚಿಕೋ ಚಿಯರ್ಸ್ ಚಿಯರ್ಸ್ ಚಿಯರ್ಸ್. ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಎಂಕಲ್ ಬೆದ್ರಾಬಾಯ್ದ ಅಂತ ಏನು ಶಾಪಿಂಗ್ ಇತ್ತಂಡ ಅಂಚೆನೆ ಬೊಕ್ಕ ನಮ್ಮ ಟೈಲರ್ ನಡೆ ಕೊಡ್ತಿನ ಸಾರೀಸ್ ಪೂರ ಕನಾರ್ ಇತ್ತಂಡು ಅಂಚೆನೆ ಇತ್ತ ಬನ್ನಾಗ ಸಾಯಿಗೆ ಜ್ಯೂಸ್ ಬೋರ್ಡಿಗೆ ಮುಲ್ಪ ಎಡ್ಡೆ ಶುಗರ್ ಕೇನ್ ಜ್ಯೂಸ್ ತಿಕ್ಕೊಂಡೆ ನಾವು ನವಮಿಯಿಂದ ಒಂಜಿ ಸೂಪರ್ ಮಾರ್ಕೆಟ್ ಉಂಡು ಐತ ಬರೀ ಇಟ್ಟ ಎಂಕ್ಲೆಗ್ ಮಸ್ತ್ ಇಷ್ಟ ಒಂಜಿ ಮುಲ್ತ ಒಂಜಿ ಮಣಿಪಾಲ್ದ ಸೂಪರ್ ಆಪುಂಡು ಜ್ಯೂಸ್ ಅಂಚ ವಿನೀತ್ ಪನ್ನ ಶುಗರ್ ಕೇನ್ ಬ್ಯಾಡ್ ನ್ಯೂಸ್ ವಾಟ್ ಅಂಚನೆ ಎಂಕಲ್ನ ಮಿಸ್ಟರ್ ವಿವೇಕ್ ಶೆಟ್ಟಿ ಬೈದ್ ಇನಿ ಬತ್ತೀನಿ ಇನಿ ಬತ್ತದ ತಿರ್ಕೊಂದುಲ್ಲೆ ಹಾಯ್ ಪನ್ ಬಾ ಎಂಕಲ್ ಇಜ್ಜಂದ ಒಂಜಿ ವಾರ ಬೋರ್ ಆಯ್ದೆ ನಿಕ್ ಬುಲ್ದೆಗೆ ಎಂಗ್ಲ ವಿನೀತಿಗಿತ್ತ ಶೋಕ ಅಂಬ್ಯಾಗ ಎಂಕಲ್ನ ವಿನೀತಿಗೆ ಎಂಗ್ಲ ಸಾಯಿಗೆ ಶೋಕ ಆವಿತ್ತ ರಡ್ ಚಿಕ್ಕನ್ ಹಾಕ್ಲನೊಟ್ಟಿಗೆ ಶಾಪಿಂಗ್ ಮಾತ ದಾಯ್ ಪಂಡ ನಮ್ಮನ ಇಲ್ಲದ ಇಲ್ಲೊಕ್ಕೆಲ್ಲುಂಡು ಪಂಡ ನೀವು ಅತ್ತ ಇತ್ತಿನ ಇಲ್ಲನೇ ರಿನೋವೇಟ್ ಮಲ್ದಿನಿ ಮಾತ್ರ ಕೆಲವು ರೂಮ್ಸ್ ಬೊಕ್ಕ ಇಂಟೀರಿಯರ್ ಪೂರ ಚೇಂಜ್ ಮಲ್ದಿರ ಅಂಚ ಆಯ್ತ ವಾಸ್ತು ಪೂಜೆ ಬೊಕ್ಕ ಸತ್ಯನಾರಾಯಣ ಪೂಜೆ ಕತೆ ಪೂರ ಉಂಡು ಅಂಚ ಆಯ್ಕೋಸ್ಕರ ಶಾಪಿಂಗ್ ಪೂರ ಪಂಡ ಎಲ್ಲ ಸಾಗರ್ಲ ಪೂಜೆ ಕುಲ್ಲೊಂದುಲ್ಲ ಅಂಚ ಮಲ್ಲದೆಲ್ಲ ಶಾಪಿಂಗ್ ಇಜ್ಜಿವಂತೆ ಅಂಚ ನಾನು ಇಲ್ಲು ಸೆಟ್ ಮಲ್ಪುನ ಬೇಲೆ ಉಂಡು ಮಲ್ಲ ಮಂಡೆ ಬೆಚ್ಚದ ಬೇಲೆ ನಮಗೆ ಆಲ್ರೆಡಿ ಮಂಡೆ ಬೆಚ್ಚ ಸ್ಟಾರ್ಟ್ ಆತನು ಅಂಚ ಮೊಕ್ಕಲ್ನ ಜ್ಯೂಸ್ ಕಪ್ಪಿನ ಜ್ಯೂಸ್ ಬರ್ಪಂಡು ತೋಜ್ಜಿಯ ಸಾಯಿಗ ಇಂದು ಗೆತ್ತೊಂದು ಇಡ್ತೊಂಬು ಕಾರ್ ಬೇನೆ ಒಂದಿತ್ತನ್ ಗೆತ್ತೆ ದಾದ ಪೂರ ಗೆತ್ತೊಂಡರ್ ಆಗ ಮೂಲು ಅಂಗಡಿ ತೂಯಿನಲ್ಪ ಪೂರ ಬೋರ್ಡ್ ಅವು ತೊಂಡ್ರಿಜ್ಜಿ ಇತ್ತೆ ಅವು ತಿನ್ರಿಜ್ಜಿ ಇಲ್ಲ ಪೋದು ಸಾಯಿ ರಡ್ಡು ದಿನ ಕಪ್ ಕಪ್ ಆತೀರ್ ಎಂಚಿತ್ತು ಜಲೆ ಶಮಿಯಾ ಫೇಸ್ ಹಾಯ್ ಈ ಸಲ ಸ್ಟಿಚ್ ಮಲ್ಪೆರ ಕೊಡ್ತೀನಿ ಮೂಲು ಬೆದ್ರಡ್ ಏನ ರಂಗೋಲಿ ಪಂದುಂಡು ಅಲ್ಪ ಆಕಳ್ಡ ಬೇಗ ಕೊರೋಡು ಸ್ಟಿಚ್ ಪೂರ ಲೈಕ್ ಮಲ್ಪೆರ ಬೇಗ ಕೊರೋಡು ದಯಪಂಡ ಬಿಜಿ ಉಪ್ಪುಂಡು ಅವಳು ಅಂಚ ರಾತ್ರಿದ ವನಸಗ ದೊಣ್ಣೆ ಬಿರಿಯಾನಿ ಟ್ರೈ ಮಲ್ಪುಗ ಪಂಡದ ಅಂಚ ಮುಲ್ತುರ್ದು ಪಾರ್ಸೆಲ್ ಕೊನೋ ಒಂದುಲ್ಲ ಅಂಚನೆ ಒಂದೇತ ಓನರ್ ದಿಲೀಪ್ ಶೆಟ್ಟಿ ಪಂಡದ ಸೀರಿಯಲ್ ಆ್ಯಕ್ಟರ್ ಆರ್ಲಿತ್ತೆರಲ್ಪ ಪಾತಿರೇರು ವಿಶ್ ಮಲ್ತೆರು ಮಸ್ತ್ ಖುಷಿ ಅಂಡ ಅಂಚನೆ ಫುಡ್ ಮಸ್ತ್ ಟೇಸ್ಟಿ ಉಂಡು ಇವನ್ ಚಿಕನ್ ಕಬಾಬ್ಲ ಟ್ರೈ ಮಲ್ತ ಮಸ್ತ್ ಶೋಕುಂಡು ಗುಡ್ ಫುಡ್.